ಇತ್ತೆಯಾನು ಆಟಿ ಕಳಂಜನ ಬಗ್ಗೆವಂತೆ ಪಾತಿರುವೆ. ಆಡ ಆಡ ಆಡೊಂದು ಆಟಿ ಕಳಂಜಿ ಭೂಮಿಗೆ ಬರ್ಪೆಗೆ ಆಟಿ ಕಳಂಜೆ ಒಲ್ತು ಬತ್ತೆ ಆಯ್ ಏರು ಆಯ್ ದಾದ ಮಲ್ತೆ ಪಂಪಿನ ವಿಚಾರ ಬಣ್ಣಗ ಕೆಲವು ಪಾರ್ದನೋಡು ನಮಗೆ ತೆರೆಯುಂಡು. ಕಳಂಜ ಕಳಂಜೇನೋ ಏರ್ ನಮಗನೇ ಕಳಂಜೋ ಮಾಯಾಂತರ ಸುಮಗೆ ಕಳಂಜೆ ಸುಖತ ಮಾನ್ಯಾಂಡೆ ಕಳಂಜೆ ಅಮ್ಮೆ ಬಿರ್ಮೇರ ಕಳಂಜೆ ಅಪ್ಪೆ ಮಾಕಾಳಿ 10 ಕಾಲಾಂಡೆ ಕಳಂಜ 14 ಪ್ರಾಯೋಡು ಆಟಿದ ತಿಂಗೊಲುಡು ಕಳಂಜೆ ಮಲೆರ್ದು ಬತ್ತಿನಾಯಿ ಆಟಿ ಕಳಂಜಿಗೆ ಪಂಪಿನೊಂಜಿ ವಿಚಾರ. ನಮ್ಮ ತುಳುನಾಡದ ಆದಿ ದೈವ ನಾಗ ಬೆಮ್ಮೆರು ಗಂಧ ಪುರ್ಸಾದ ಪೂಜೆ ಒಂದು ಪನಗೊಂದು ಕಾಯದಂಚಿನ ಅಂಶಾರಿಗೆ ತಿಕ್ಕನಗ ಅರವಿನ ದಕ್ಕಿಯರಿಗೆ ಐಟು ಊದಿತು ಬತ್ತಿನಾಯನೆ ಕಳಂಜೆಗೆ. ನಮ್ಮ ಜನಪದ ನಂಬಿಕೆದ ಪ್ರಕಾರ ಇಸರ ದೇವರು ಬಲಕಾರದ ಉಂಗುಷ್ಟೋಡು ಉದಿತು ಬನ್ನಗ ನಮ್ಮ ಭೂಲೋಕುಡು ಅರ್ನ ಗಣಕುಲು ಆರಬಾರ ತೂವೊಂದುಲ್ಲನ ಇಜ್ಜನ ಬಂದು ತೂದು ಬರಿಯರೆ ಈ ಆಟಿ ಕಲಿಂಜನ ಸೃಷ್ಟಿ ಮಲ್ತೆರಿಗೆ ಪಂಪಿನ ವಿಚಾರಲ ಬರ್ಪುಂಡು. ಬೊಕ್ಕ ದೈವ ದೇವೇರಿ ಇಜ್ಜಂದಿನ ಪೊರ್ತುಡು ಭೂಲೋಕುಡು ಸೀಕ ಸಂಕಟ ಬರ್ಪುಂಡು. ಐಕಾದ ಮಿತ್ತ ಮೀರಿದ ದೇವರ್ಕಳೆರು ಆಟಿ ಕಳಂಜನ ಕಡಪುರಿಯರು ಪಂಪಿನ ನಂಬಿಳ್ಕಿಳ ಉಂಡು. ಮಾಂತ್ರಿಕ ಶಕ್ತಿಯಾದ ಆಟಿ ಕಳಂಜೆ ಮುಲ್ಪ ಉಪ್ಪೆ ಆಟಿ ಕಳಂಜೆ ಬತ್ತದು ಓಲುಪ್ಪೆ ಆಟಿಡ 30 ದಿನ ಕಳಂಜೆ ಮಾಮಿನ ಇಲ್ಲಾಡು ಸೋನುಡು 30 ದಿನ ಕಳಂಜೆ ಮಾಮಿನ ಮಗಲ್ನ ಇಲ್ಲಾಡು ಮಾರಿ ಕಳಪೇನೋ ಕಳಂಜೆ ಬೀರಿ ಕಳಪೇನೋ ಪಡ್ಡಾಯಿ ಬಾಕಿಲುಡೆ ಕಳಂಜೆ ಮಾರಿ ಕಳಪೇನೋ ತೆನ್ಕಾಯಿ ಬಾಕಿಲುಡೆ ಕಳಂಜೆ ಮಾರಿ ಕಳಪೇನೋ ನಡು ಜಾಲುಡೆ ಕಳಂಜೆ ಗಿರಿಗಿರಿ ನಲಿಪೇನೋ ಮಂಡೆ ಮಾರಿ ಕೂರಿ ಕುತ್ತ ಸೀಕು ಮಾತ ಪಡ್ಡಾಯಿ ಕಡಲಿಗೆ ಕೊನದು ಪಾಡು ಕಳಂಜ ಪಂಪಿನ ಪಾರ್ದನೋಡು ತೆರೆಯುಡು. ಆಟಿಡ 30 ದಿನ ಕಳಂಜೆ ಮಾಮಿನ ಇಲ್ಲಡಿತ್ತೆಂಡ ಸೋನೋಡು 30 ದಿನ ಕಳಂಜೆ ಮಾಮಿನ ಮಗಲ್ನ ಬುಡಾರಡುಪ್ಪೆ ಪಡ್ಡಾಯಿ ತೆನ್ಕಾಯಿ ಬಾಕಿಲಿಡು ಅಂತದ್ದು ಬರ್ಪಿನಚ್ಚಿನ ಸೀಕ್ಲೆನ್ ಮಾತ ಕೊನದು ಆಯ್ ಪಡ್ಡಾಯಿ ಕಡಲಿಗೆ ಕೊನದು ಪಾಡುವೆ ಪಂಪಿನ ವಿಚಾರ ಈ ಪಾರ್ದನೋಡು ಗೊತ್ತಾಪುಂಡು. ಬೊನ್ಯ ತಡ್ಡಿಯನ್ನೋ ಕಳಂಜ ಪೂಂಜ ಕಡ್ತೇಲೆ ಅಡ್ಡಣ ಪತ್ಯನ್ನೋ ಕಳಂಜ ತತ್ರೋಪಾರಾಯೇ ಭೂಮಿಡುಂತಿಯನ್ನೋ ಕಳಂಜೆ ಆಕಾಶಗೂ ದಿಟ್ಟಿಪಾಡಿಯೇ ಆಕಾಶುಡುಂತಿಯನ್ನೋ ಕಳಂಜೆ ಭೂಮಿಗೆ ದಿಟ್ಟಿಪಾಡಿಯೇ ಭೂಮಿದ ಕಾಯಿಲೆ ಅಂಡ ಕಳಂಜೆ ಸ್ವಾಮಿಡ ಪಂಡೊಂಡೆ ನಾಯಿದ ಕುತ್ತಾಂಡ ಕಳಂಜೆ ಬೊನ್ನೆಡು ಪರಿಹಾರ ನರಮಾಣ್ಯಗೂ ಕುತ್ತಾಂಡ ಕಡಲುಡು ಪರಿಹಾರ ಪುಚ್ಚೆಗೂ ಕುತ್ತಾಂಡ ಪೇರಡು ಪರಿಹಾರ ಕೋರಿಗೂ ಕುತ್ತಾಂಡ ಉಣುಪುಡು ಪರಿಹಾರ ಪಂಡೆ ದಾಯ ಪಂಡ ವಾವಾ ಕುತ್ತೊಲೆಗೆ ಇಂಚಿನ ಮತ ಪರಿಹಾರ ಉಂಡು ಪಂಪಿನ ಪಾರ್ದನಡು ತೆರೆಯುಡು. ಅಂಚನೆ ಆಟಿ ಕಳಂಜೆ ದಾದ ಮಾತ ತಿಂದ ಆಯನ ಶರೀರನಾಯ ದಾದ ಮಾತೇ ಮಲ್ತೆ ಪಂಪಿನ ವಿಚಾರ. ಮರುಟಿ ಕಾಯಿಂದೆ ಕಳಂಜೆ ಕಣ್ಣು ಮಗರ್ತೊಂಡೆ ಚೇವುದ ಕಂಡೆಂದೆ ಕಳಂಜೆ ನಾಲೈ ನೀಡ್ರೊಂಡೆ ಬಾರೆದ ಕಂಡೆಂದೆ ಕಳಂಜೆ ದೊಂಡೆ ಮೂರೊಂಡೆ ಕುಪ್ಪುಲು ಕಣ್ಣಾಂಡಿಗೆ ಕೆಂಚಿ ಮೀಸೆಂಡಿಗೆ ಕೇಸರಿ ಗಡ್ಡಂಡಿಗೆ ಕೊಂಗರೆ ಕೂಲಿಯಂಡಿಗೆ ಬಾಮೆರಿ ಬಂಜಾಂಡಿಗೆ ಕಳಂಜನ ಪಂಪಿನ ಆಟಿ ಕಳಂಜನ ಪಾರ್ದನೋಡು ನಮಕ್ ತೆರೆಯು ನಂಚಿನ ವಿಚಾರ.